ಎಂಕಲ್ ಬಲ್ಲಾಲ್ ಬಾಗಡ್ ಜತ್ತ ಇದು ಮಹಾನಗರ ಪಾಲಿಕೆದಲ್ಪ. ಸೊ ನೆಟ್ ನಡತದ ಪೋವೊಂದುಲ್ಲ. ಶ್ರೀದೇವಿ ಕಾಲೇಜ್ ಉಂಡತೆ, ಐತೆ ಎದುರಿಗೆ ಕೆಫೆ ಅಂಚ ಪೋಯಿ. ಪೂರ ಮೊಬೈಲ್ ಬಿಸಿ ಆಲಿಜ್ಜಲ್ಲ ಬರ್ತಿ ನಮ್ಮಳು ಹಾಲು ಪೂರ ಮೊಬೈಲ್ ಬಿಸಿ. ಓಕೆ. ಪೂರ ಇದು ಎಂಚ? ಪೂಜಾ ದಾದ ಬೋಡು ತಿಂದದ ಬೋಡ. ಅಪ್ಪ ಜೀವನ ಜಿದ್ದ ಬಸ್ ಇಟ್ಕೊಂಡಾರ ಗೋಂದಲ್ಲಿ ಹೋದು ತಕ್ಕೊಡು. ಈ ವರ್ಷ ಟಾಪ್ ರಾಪಾಲ್ ಎತ್ತಿ ಆ ಕೆಫೆಗೆ ನಿಂಗೆ 99 ಇಂಜೆ ಕೆಫೆ ಒಂದು ಡ್ಯೂಡ್ ರೆಸ್ಟೋ ಕೆಫೆಗೆ, ಡ್ಯೂಬ್ ಡೇ ಡ್ಯೂಬ್ ರೆಸ್ಟ್ರೋ ಕೆಫೆ, ಬಲ್ಲಾಲ್ ಬಾಗಡದ ಬಲ್ಲಾಲ್ ಬಾಗ್. ರಶ್ ಉಂಡುಗೆ, ಸೂಪರ್ ಉಂಡು ಕೆಫೆ, ಸೂಪರ್ ಉಂಡು ತುಲೆ. ಡಿ ಡ್ಯೂಬ್ ರೆಸ್ಟ್ರೋ ಕೆಫೆ ನಮ್ಮ ಗಿಡ. ಕೆಫೆಟ್ ಪೂರ ಫೋಂಡು ಇಂಚುತುಲ ಇಂಚುತುಲಯ. ಹಾ. ಕ್ಯಾಮರಾ ಇಂಚ್. ಮಲ್ಲತ್ತ ಆಮೇಲೆ ಬೇರೆ ಬರ್ತಾರೆ, ಲೇಟ್ ಬರ್ತೀನಿ ಚೂರು. ಎಂಕಲ್ ಊರಿಗೆ ತುಂಬ ಇದೆ ಮತ್ತೆ. ಅಂದಮ್ಮ, ಪೂರ ಎಲ್ಲ ಲೇಟೇ ಬರ್ಬೋದು, ನಮ್ಮ ಪೂರ ಏಪಲ್ಲ ಫಾಸ್ಟ್. ಪೂರ ಲೇಟ್ ಬೈದೇರೆ, ಎಂಕಲ್ ಫಾಸ್ಟ್ ಇದೆ ಅಲ್ಲಿ ಪಾತಿರ್ನ ಒಟ್ರಾಸಿ ಅದ ಪಿದೈ ಕುಲ್ದ ವಿಷಯದಾದ ಬಂಡ ಅವು ಕೆಫೆ ಚೂರು ಎಲ್ಲಿಯ. ಸೊ ಫುಲ್ ಆತನ ಕೆಫೆ, ಐಡ್ ಜಾಗೆ ಇಜ್ಜಿ ಸೀಟ್ ಮಾತ ಕುಲ್ದೇರ. ಅಕಲೆ ಕುಳ್ಳಿನ ಅಕಲೆಗೆ ಬೈಜಿ, ಕುಲ್ದಿನ ಅಕಲೆಗೆ ಫುಡ್ ಬೈಜಿ. ದಾದ ಅನ್ಪುಂಟೆ ಮೂಲು ನಿಯರ್ ಬೈ ಬೇತೆ ಕೆಫೆ ಉಂಟಾ? ಪ್ಲೀಸ್ ಕಮೆಂಟ್ ಮನ್ಪ್ಲೆ, ಪ್ಲೀಸ್ ಕಮೆಂಟ್ ಮನ್ಪ್ಲೆ. ಹಾ, ನಿಖಿಲ್ ಪಣ್ಣಗೆ ಎಂಕಲ್ ತಿಂದು ಪೋದು ಹಾಕೊಂಡು ಏನ ವ್ಲಾಗ್ ಬಣ್ಣಗೆ ಜನ ಲೇಟ್ ಆವು. ಚೂಳೆ ಮೆನ್ಯು ಒಂಚು ಕೆಫೆ ಶೋಕುಂಡು ಬೊಕ ಅಮೌಂಟ್ ಎಲ್ಲ ಓಕೆ ಓಕೆ. ಮಸ್ತ್ ಕಮ್ಮಿ ಪನ್. ಕಮ್ಮಿ. ಬರ್ಪುನಕ್ಲು ಬರುಳ್ಳಿಡೆ. ಪ್ಲೇಟ್ ತಿನ್ಪುಣ ವೀಡಿಯೋ ತೆಪ್ಪರೆ ಆಜಿ ದಾಯಪ ನನ್ನ ಮೊಬೈಲ್ 1% ಚಾರ್ಜ್. ಅಂಚ ಯಾನ್ ಅಲ್ಪ ದೀತೆ ಚಾರ್ಜ್ ಫೋನು. ಅಂಚ ನನ್ನ ಪಿದೊಡ್ಡು ಮುಲ್ಪಡ್ದು ತಿಂದುದಾಂಡೆ. ಇಂದು ಎನ್ನ ಫ್ರೆಂಡ್ನ ಮೊಬೈಲ್ ಯಾನ್ ವೀಡಿಯೋ ದೆಪ್ಪು ಎಂಕಲ್ನ ಆಂಡ್ ತಿಂದು ಪಿದಡ್ನಿ. ಇತ್ತೆನ್ನ ಮೊಬೈಲ್ 20% ಚಾರ್ಜ್ ಆತನು, 1% ಇತ್ತನು. ಸೊ ದೆತ್ತದ ಕೊಂತೆ ಮೂಲ್ತಲಿ. ಬೋಯ್ ಬೋಯ್ ಬೋ ವರ್ಷ ಬೋ ಎಂಕೆ ನೆರ್ಪುಣಾಲ್ ಸಂತೆವತಿನ ಬಂದು ತುಲೆ ತುಲೆ ನೆರ್ಪುಣಾಲ್ ಏರು. ಎಂಕಲ್ ಸೆವೆಂತ್ ಹೆವೆನ್ಗೆ ಬರ್ತಾ ಯಶಸ್ವಿನಿ ಬೊಕ್ಕ ಮುಕುಲು ಎಂಕಲ ಫ್ರೆಂಡ್ಸ್ ನಕಲು ಇರ್ತೆ. ಅಕ್ಲ ಲೆಕ್ಕಡೆ ಕೇಕ್ ಕಟ್ಟಿಂಗ್ ಉಂಡು. ಎಂಕಲ್ ಲೆಕ್ಕಡೆ ಒಂಜಿ ಕೇಕ್ ಕಟ್ಟಿಂಗ್ ಆಂಡ, ಅವು ಕೇಕ್ ಕಟ್ಟಿಂಗ್ ಮಾತ್ರ ಹರ್ಷ ನಕಲ ಆಂಡ ಎಂಕಲ್ ಗಿಫ್ಟ್ ಕೊರಿಯತೆ. ಸೊ ಮುಕಲ್ನ ಕೇಕ್ ಇತ್ತೆ. ಬನ್ನಿ ಬನ್ನಿ ಬರ್ಡೇ ಗರ್ಲ್, ಹಾಯ್ ಹಾಯ್. ಮೆಲ್ಲ ಮೆಲ್ಲಡು. Happy birthday to you. Shade ದೆಪ್ಲೆ ದೆಪ್ಪೆ. ಶ್ರಾವ್ಯ. ಶೇಡ್ ದೆಪ್ಲೆ. Happy birthday. ಚೂರು ಚೂರು ತಿನ್ಪಲ್ಲ. Happy birthday to you. Happy birthday, happy birthday. Harsha ಬೋದೆ. ಪೂಜಾ ಚೂರ್ ಸೈಡ್ ಮೇರ ಯೂಟ್ಯೂಬ್ ವೆಜ್ ಕೇಕೆ. ಟೂತ್ ಪೇಸ್ಟ್ ಮೆಲ್ಲ ಫಸ್ಟಿಗೆ ಪೋತಲ್ಲ ನಾಯಿ. ಹರ್ಷ ಪೋ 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 ಏನ್ ಪೋಪೆ. ನೇ ಒಕ್ಕ ನಕ್ಕೇರ್ಲಿ ಇವರು. ನಕ್ಕೇರ್ ಟಾವಡೆ ಯಾರು ಕತ್ತಲೆರ್ದಿಂಚ ನಕ್ಕೇರ್ ಒಂದುಳ್ಳಿರು ಕೊಡೆ. ಹರ್ಷಪತಿ ಹರ್ಷಪತಿ ಏನ್ ಪೋಪೆ. ಅಲ್ಲ ಮುಸುಂಡು ಗಾಡಲ್ಲ. ರಿವೆಂಜ್ ಎಂತೊಂದು ಐಸ್ ಕ್ರೀಮ್ ತಿಂತಿದ್ದಾರಲ್ಲ, ಇಲ್ಲೇ ಕಲ್ಪ ತಿಂತಾರೆ. ತಮ್ಮ ನಂಬೋದು ಗೊತ್ತಾ? ತಿನ್ನದಾರಿಗೆಲ್ಲ ತರ್ಕ. ಪಾಪಯ್ಯ ಕೊರಿಯಲೆ. ಪೂಜಾ ಪೂಜಾ. ಅಂಚ ಬಾಟ್ಲ್ ನಮಗ. ಬಾಟ್ಲ್. ಬಾಟ್ಲ್ ಉಂಡೇಳ. ಬಾಟ್ಲ್ ಉಂಟಲ್ಲ. ನನ್ನೊಂಜಿ ಕೇಕ್ ಮಲ್ಲ ಲೆಕ್ಕದ ಟಾಮ್ ಬರೆಪುಣಿ ಬೇಲೆ ಅಲ್ಲೇನು ಟಾಮ್ ಲೆಪ್ಪುಣಿ. ಸೊ ಮಲ್ಲ ಲೆಕ್ಕದ ಕೇಕ್ ಮನೆಗೆ ಜಾಲಿ ಜಾಲಿ. Happy to you. Happy birthday to you. So ಎನ್ನ ಮೊಬೈಲ್ ಫುಲ್ ಆಂಡ್. ನಿಕ್ಲೆ ಗೊತ್ತು, ನನ್ನ ಫೋನ್ ಗಡಿ ಗಡಿ ಫುಲ್ ಆಪುಂಡು. ಎನ್ನ ಫುಲ್ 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 ಆಂಡ್ ಫೋನು. ಅಂಚೆ ಇತ್ತೆ ಎನ್ನ ಫ್ರೆಂಡಿನ ಮೊಬೈಲ್ದು ವೀಡಿಯೋ ಮಂತಂದ್ರೆ ಲಾಸ್ಟ್ ಒಂಜಿ ವೀಡಿಯೋ ಮಂತದ್ದು ದೀಕ ಪಂದ್ ಪಂಡ ಇಜ ಎಂಡ್ ಜನ ಸರಿ ಆಪುಜಿ. ಅನ್ ಓಡೆ ಪೋಣಗ್ಲ ಅಂಚನೆ ಎಂಡೆ ಉಪ್ಪುಜಿ ವೀಡಿಯೋಗು. ಈ ವಿಷಯದಾದ ಪಂಡ ಫೋನ್ ಫುಲ್ ಆಪುಜಿ. ಅಂಚ ಎಂಡೆ ಕೊರ್ಪುಜಿ. ಅಪಗ ಎನ್ನ ಬೇತೆ ಫೋನ್ ಇಪ್ಪ ಇಜ್ಜಂಡ್. ಇತ್ತೆ ಮೇಲೆ ಫ್ರೆಂಡ್ನ ಫೋನ್ ಇತ್ತನ ಜೊತೆ ಎಂಡ್ ಕೊರೋದಿಲ್ಲ ವೀಡಿಯೋಗು. ಆಂಡ್ ಎಂಕೆಲ ಪೋದು ಬತ್ತ ನಾ ಇಲ್ಲಡೆ ಪೋಪುಂಡು. ಇಲ್ಲಡೆ ಪೋದು ಎಂಕ್ ಪಿರ ಎಂಕ ಅಡೆ ಪೋರುಂಡು ಕುಂಪಲಡ್ ಕಂಡನೆಲ್ಲಡೆ. ಆರ್ ಬರ್ಪ ಬಂತಿರು ತೂಕ ಒಂಜ ಇನ್ನೆ ಪೋಪ ಜನ ಎಲ್ಲ ಪೋಪು ಪೋಪು ಕಾಂಡೆ ಬೇಗ ಬೇಲೆ ಪೋರುಂಡು. ಅಂಚ ಆಂಡ್ ನೆಕ್ಸ್ಟ್ ಬ್ಲಾಗ್.